ಕಷಾಯ ಬಾರಿ ಲಾಯ್ಕ್ ಮಸಾಲೆ ದೋಸೆ. ಹಾಯ್ ನಮಸ್ಕಾರ ಮಾತೆರೆಗ್ಲ, Manjula love from Tulunadu YouTube ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಬಲೆ ನಿತೊಂಜಿ ವೀಡಿಯೋ ಸುರು ಮಲ್ತೊಂದುಲ್ಲೆ. ಯಾನ್ ಮಧ್ಯಾಹ್ನ ಬೊಕ್ಕದ ವೀಡಿಯೋನು ಸುರು ಮಲ್ದಿನಿ. ಯಾನ್ ಮಧ್ಯಾಹ್ನ ಒಂಜಿ 2.5 ಗಂಟೆದಂಚಿ ಒಂಜಿ ಬತ್ತಿನ ಬರ್ಸ ಎಂಚಿನ ಪನ್ನಗ ದೊಂಬು ಕಾಯೊಂದಿತ್ತು. ಆತ್ ದೊಂಬು ಕಾಯ್ದು ಒಂತೆ ಪೊರ್ತಾನಗನೆ ಒಂಜಿ 10 ನಿಮಿಷದ ಬರ್ಸ, ದಾಲ ಗುಡ್ಡೆಡ್ ದಾಲ ತೋಜಿಜಿ, ಆತ್ ಜೋರುಡು ಬತ್ತಿನ ಬರ್ಸ ಇತ್ತೆ ಉಂತುಂಡು. ಅಂಚ 10 ನಿಮಿಷಡ್ ಏತ್ ನೀರಾಂಡುದುಲೆ. ಇತ್ತೆದ ಒಂಜಿ ವಾತಾವರಣ ಎಂಚಿನಂದೆ ಗೊತ್ತಾಪುಜಿ. ಯಾನಿತ್ತೆ ಸಾನ್ನಿಧ್ಯನ ಬಸ್ ಬರ್ಪುಂಡು. ಎಕಡು ತೂಯರ ತನಿಗುಲು ಏತ್ ಜೋರು ಬರ್ಸ ಬತ್ತನು, ದಾಲ ತೋಜೊಂದಿತ್ತು ಅಂಚಿನ ಬರ್ಸ ಇತ್ತೆ. ಈತ ಒಂಜಿ ಚೂಟಿ ಈತ ದೊಂಬು. ಇತ್ತೆ ಸಾನ್ನಿಧ್ಯನ ಬಸ್ ಬರೆಗಾಂಡ ತುವಿಕ್ ನಿದ್ರೆ ಇತ್ತು ನಂಚ ದುವಿ ಲಕ್ಕ ಒಂದು ಬತ್ತೀನಿ ಅಂಚ ತಟ್ಟೊಂದುಲ್ಲ. ಏನು ನಡಪರಕೇನುಜಿ ಬೊಕ್ಕ ಬ್ಯಾಂಡ್ ವಾದ್ಯ ಪೂರ ಸುರು ಆಪುಂಡು, ಐಕೋಸ್ಕರ ಆಯ್ನ. ಅಮ್ಮ ದೇವಲೇ, ವಾ ದೊಂಬು ಕಣ್ಣಗೆ ಹಾಕುಣಪ್ಪ ದೊಂಬು. ಇತ್ತೆಂಕುಲು ಮಾರ್ಗದ ಬರೀಟು ಉಂತುದ ಸಾನ್ನಿಧ್ಯನ ಇತ್ತೆ ಬಸ್ ಬರ್ಪುಣಿಂದು. ಮೇಲ ತೂಯಿ ಬಲೆ ಬೂರಡ್ಚಿ ತುವೆ ಬಲೆಯಾ. ಅవి ಅಲ್ಲಿ ಪಿಲಿ ಬರ್ಪುಂಡು. ಟ್ರೇ ಟ್ರೇ ಓಲೋರ್ದು ಬತ್ತಲು. ಎಕ್ಸಾಮ್ ಮುಗಿಂಡತೆ ತುಲೆ, ಎಕ್ಸಾಮ್ ಮುಗಿನ ಖುಷಿ ತುಲೆ, ಎಕ್ಸಾಮ್ ಮುಗಿನ ಖುಷಿ ತುಲೆ ಸಾನ್ನಿಧ್ಯನ. ಮೂಲಂಜಿ ಕುಂಟಲ್ದ ಕೊಡಿ ಕುಲುಲ್ಲ ಮಸ್ತ್ ತುಲೆ. ಕುಂಟಲ್ದ ಕೊಡಿ ಒಂದು ಕೊಡಿತ ಕಷಾಯ ಬಾರಿ ಲಾಯ್ಕ್ಗೆ, ಬೆರಿ ಬೇನೆಗ್ ಬಾರಿ ಸಂಪು. ಅಂಚಾದ್ ನೆತ್ತೈತೆ ಕಷಾಯ ಮಲ್ಪರೆಗತ್ತರ ಒಂದೆಂತ ಪೂರ ಕೊಯ್ಯರುಂಡು ಕೊಡಿಕ್ಲೇನು. ಈ ಕುಂಟಲ್ದ ಕೊಡಿತ ಕಷಾಯ ಪರ್ಂಡ ನಮ್ಮ ಬೆರಿ ಬೇನೆ ಕಮ್ಮಿ ಆಪುಂಡು, ತಂಪುಗೆ ಮಸ್ತ್. ಐಕೋಸ್ಕರ ಯಾನ್ ಏಪಲರ ಇಂಚ ನೆತ್ತ ಕಷಾಯ ಮಲ್ಪೆ. ಬಯ್ಯಡ್ ಖಾಲಿ ಪೇರ್ ಪರ್ಪಿನೆಕ್ ಇಂಚ ಕಷಾಯ ಮಲ್ತ್ ಪರ್ಂಡ ಆರೋಗ್ಯಗ್ಲ ಲಾಯ್ಕ್, ಜೋಕ್ಲೆಗ್ಲ ಸಂಪತ ಪಂದ್. ಅಂಚ ಒಂದು ಮಾತ ಕಡೆಟ್ಲ ತಿಕ್ಕೊಂಡು ನೆತ್ತ ಒಂಜಿ ಕುಂಟಲ್ದ ತೂಲೆ. ನಮ್ಮ ಸಾನ್ನಿಧ್ಯ ಗಿತ್ತೆ ಸೈಡ್ ಪೊಟ ಶೂಟ್ ಒಂಜಿ ಎಲ್ಯ ಪೊಟ ಗೆತ್ತೀನಿ. ಅಂಚನೆ ಕುಂಟಲ್ದ ಕೊಡಿಕ್ ಯಾನ್ ಮೂಲು ಜೀರಿಗೆದ ಜೀರಿಗೆ ಪಾಡ್ದ ತೊಟ್ಟುಗು ಕಸೆ ದೀವೊಡು. ಅಂಚಂತೆ ಬೆಲ್ಲ ಬೊಕ್ಕ ಪೇರ್ ಪಾಡ್ಂಡ ಒಂದಂತೆ ಬೇರೆ ಬುಡುಂದೆಲೆ ಬೆಲ್ಲ. ನುಂಗರ ಪಾಡ್ದೆ ಪಜ್ಜೆ ಏತ್ ಶೋಕು ನುಂಗೊಂದುಂಡು ತೂಲೆ ತುಲೆ ತುಲೆ ಏತ್ ಶೋಕ ಒಂಜಿ ಪಜ್ಜೆ ನುಂಗೊಂದುಂಡು ತುಲೆಗೆ. ಅವ್ನು ಕಾಂಡೆ ಪಾಡ್ದೆ ನುಂಗರೆಗ್, ನುಂಗರೆ ಪಾಡ್ದಿನ ಒರ ಚಂಡಿ ಆಂಡ್. ಬೊಕರ ಆತ ದೊಂಬುಕಾಯಿನ ನೆನಪಾಯ್ಚಿ, ಕುಡ ಚಂಡಿ ಆಂಡ್. ನನ್ನ ಉಪ್ಪಡ ಒಳ್ಳೆ ಚಂಡಿ ಆದ್ ನಾನು ಎಲ್ಲ ನುಂಗನ ಸರಿ ಆಪುಂಡು. ಬೆಂದೂರು ಒಂಜಿ ತೂವೆ ಏರ್ಲ ನಿಜ್ಜಿ, ಏತ್ ತೂ ಮಲ್ತೊಂಡೆ ಕರ್ದಿಜ್ಜಿ. ಅಂಚನೆ ಯಾನಿ ಜೀರಿಗೆದ ಕಷಾಯಗ್ ಪೇರ್ ಮೈತೆ, ಪೇರ್ ಪಾಡ್ದ್ ಬೇರೆ ಬುಡ್ತೇನೆ. ಈ ದಿಕ್ಕೆಲಗು ತೂ ಮಲ್ಪುನ ಬೇರಡು ಅಪ್ಪ ಕಣ್ಣು ಮಾತ ಲಗಡಿ ಪೋಂಡನ್ನ. ಯಾನ್ ಒಂಚೂರು ಜೋಕುಲೆಗ್ ಬೆಂದೂರು ಬೆಚ್ಚ ಮಲ್ಪರೆ ಆಪುಂಡತ್ತ ಅಂದ್ ಯಾನ್ ತೂ ಮಲ್ತೀನಿ. ಒಂದು ಪುಗೆ ಎಂಕ್ ಸಾಧ್ಯ ಇಜ್ಜಪ್ಪ, ಯಾನ್ ಗ್ಯಾಸ್ ದೀತ್ ಬೆಂದಾನೆ ಎಂಕ್. ತುಲು ಇಲ್ಲಡೆ ಆತಿನ ಅಂಚಿನ ಲಿಂಬೆ, ಇಲ್ಲಡೆ ಆತಿನ ಅಂಚಿನ ಲಿಂಬೆ ತುಲು. ಪಂಡಿರ್ ದಾದನ್ನಾಗ ಬತ್ತಿ ಬೊಕ್ಕನೆ ಒಟ್ಟಿಗೆ ಚಾ ಪರ್ತೆ. ಇತ್ತೆ ಬರ್ಪೆನ್ ಬಂದಿರು, ಐಕೋಸ್ಕರ ಎಂಕುಲು ಇತ್ತೆ ಗಂಟೆ 500 ಚಾ ಪರಂದೆನೆ ಕುಲ್ದಿತ್ತೆ. ಚಾ ಪಂಡವೆ ಕಸೆ ಮಲ್ದೆ. ಅಂಚ ಬತ್ತಿ ಬೊಕ್ಕ ಒಟ್ಟಿಗೆ ಪರ್ಕಂದ್ ಬಂದಿರು. ಅಂಚ ಇತ್ತೆ ಕುಲ್ದಿನಿ ಅಲ್ಲ. ತೂಕ ಏನಾಂಡಲ ಕನಪೆರ ದಾನೆ ಅಂಚ ಏನಾಂಡಲ ಕಲ್ತೆರಡ ಮಾತ್ರ ಅಂಚ ಪನ್ಪಿನಿ. ಆತ್ ಕನಪೆರ ಇಜ್ಜ ಏನನ್ನು ಗೊತ್ತಿಜ್ಜಿ ವಿಷಯದ. ಜಾಸ್ತಿ ಏನಲ್ಲ ಕನಪೆರ ಬಂದು ಎನ್ನನ ಹೊರದ ಕನದಿನ ಕನ ಒಂದಿಲ್ಲ ಉಂಡು. ಐಕ್ ಐತೆ ಕುಲ್ದ ಎಂಕುಲ ದಾಲ ಬಜಾಲಿಗೆ ಐತೆ ಏತ್ ಪೊರ್ತಾಪುಂಡು ಗೊತ್ತಿಜ್ಜಿ ಬರ್ನಗ ಗಾಡಿದ ಟೈರ್ ಚೇಂಜ್ ಮಲ್ಪುರೆನ್ ಪನ ಇತ್ತೆರ್ ನನ ಅವ್ಲು ಏತ್ ಪೊರ್ತಾಪುಂಡು ಏತ್ ಪೊರ್ತು ಬರ್ಪೆರ್ ಗೊತ್ತಿಜ್ಜಿ ಗಂಟೆ ಆಜಿ ಆಂಡ್ ಮೇರ್ ಇತ್ತೆ ಬತ್ತೀನಿ. ತುಲೆ ಮೂಲು ಮಸಾಲೆ ದೋಸೆ ಬೈತು ಮಸಾಲೆ ದೋಸೆ ಪಪ್ಪ ಕಂಚಿನ ಮಸಾಲೆ ದೋಸೆ. ಮೇರ್ ಬರ್ನಗ ಮಸಾಲೆ ದೋಸೆ ಕನತೆರ್. ಮಸಾಲೆ ದೋಸೆ ತೂಲೆ ದುಂಬುದ ಮಸಾಲೆ ದೋಸೆ ಇಡೀ ಬಟ್ಟಲ್ ಮಲ್ಲ ಇತ್ತುಂಡು. ಆಂಡ ಇತ್ತಿದ ಮಸಾಲೆ ದೋಸೆ ತೂಲೆ ಒಂಜಿ ಪ್ಲೇಟ್ ಇಡ್ಲೆ ಯಾವ ಜಾತ್ ಮಲ್ಲ ಮಸಾಲೆ ದೋಸೆ. ಸೇಮಿಗೆಲ್ಲ ಕೋರಿಲ್ಲ ಇನಿ ಕೋರಿಲ್ಲ ರೊಟ್ಟಿಲ. ಕೋಡೆ ಕೋಡೆಲ ಕೋರಿ ಇನ್ನಿಲ್ಲ ಕೋಳಿ ಬೊಕ್ಕ ಮಧ್ಯಾಹ್ನ ಕೋರಿ ಎಲ್ಲೆಲ್ಲ ಕೋರಿ. ಗರ್ವ ಬರಂದೆ ಕುಲ್ಲೆ ಯೂಟ್ಯೂಬರ್ಸ್. ಹಾಯ್ ಮಾತಿರ್ಲಾ ಪುಲ್ಯ ಕಾಂಡೆದ ಸೊಲ್ಮೆಲು. ಯಾನ್ ಮನದನಿ ಕಾಂಡೆದಿಂಚಿ ವಿಡಿಯೋನು ಕಂಟಿನ್ಯೂ ಮಲ್ತದೊಲೆ. ಇನಿ ಒಂಚೂರು ಕಾಂಡೆ ಬೇಗ ಲಕ್ಕಿನಿ. ಏಪಲ ಆಜರೆ ಗಂಟೆಡ್ ಬೊಕ್ಕನೆ ಲಕ್ಕುನಿ. ಇನಿ 6 ಗಂಟೆಗೆ ಎಂಕ್ ಎಚ್ಚರ ಆತುಂಡು. ಅಂಚ ಎಚ್ಚರ ಆಯಿಪೆಟ್ಟಿಗೆ ಲಕ್ಕಿನಿ. ಅಂಚ ನೆಕ್ಕ್ ಯಾನ್ ದಾಲ ಸೌಂಡ್ ಕೊರೊಂದಿಜ್ಜಿ. ದಾಯೆ ಪನ್ನಗ ನ್ಯಾಚುರಲ್ ಆದ್ ನಿಗುಲೆಗ್ ಮಿತ್ತ್ ಪಕ್ಷಿಲೆನ ಮಾತ ಸೌಂಡ್ ಬರೊಂದುಂಡು. ಹಾಯ್ ಮಾತೆರೆಗ್ಲ ಪುಲ್ಯ ಕಾಂಡೆದ ಸೊಲ್ಮೆಲು. ಏರ್ಲ ಲಕ್ಕದ ಜಿರಿತೆ ಆನೆ ಲಕ್ಕಿನಿ ಸುರು ಒಂಚೂರು ಬೇಗನೆ ಲಕ್ಕಿನಿ. ರೇಪಲ ಆಜರಕ್ಕೆ ಲಕ್ಕಿನಿ. 5 ಗಂಟೆಗೆ ಎಚ್ಚರ ಆತುಂಡು. ಅಂಚ ಎಚ್ಚರ ಆಯಿನಲ್ಲಿ ಲಕ್ಕಿನಿ. ಎಚ್ಚರ ಆಯಿನಲ್ಲಿ ಕುಡಲ ಜೆತ್ತೆದ ಬೊಕ ಎಂಕ್ ಲಕ್ಕದ ಆಪುಜಿ ಐಕೋಸ್ಕರ. ಇತ್ತೆ ಮಗಲಿಗ್ ನುಪ್ಪು ಬೈರೆ ದೇವರುಂಡು ಕುಕ್ಕರ್ಡ್. ಐಕೋಸ್ಕರ ಒಂಜಾವಡೆ ತಾಯಿಡ್ ಬೊಕ ಅಡ್ಡೆಗೇನು ಅದ ತಿಂಡಿಗ್ ಕಡೆ ಕಡೆದೀತೆ ಕುರ್ದುದ ಬಂದ ಅಂಚ ಅವೆನ್ ದೋಸೆ ಮಲ್ಪುನಿಂದ್. ಪೂರ ಬೇಗ ಲಕ್ಕುದೆ ಅಂದಿತ್ತೆ ಚಾ ಮಲ್ಪರೆ ಮಾತೆರ್ಲ ಇತ್ತೆ ಲಕ್ಕಿನಿ. ಮಾತೆರ್ಲ ಪಂಡ ಅಮ್ಮೆ ಮಗಲ್ ಲಕ್ಕುತೆರ್. ಅಂಚ ಇತ್ತೆ ಯಾನ್ ಇತ್ತೆ ಚಾಕ್ ನೀರು ದೀಪೆರ್ ಅಗಲ್ ನೇತು ಕಾಪು ಚಾ ಮಲ್ತುದು ಬರ್ಪೆ ಅಂದಿತ್ತೆ ಲಕ್ಕಿಯೆರತ್ತ ಅಗುಲ್ಲ. ದಾಂದೆ ನಿಕ್ ಅಗಲ ಮರಿಟೆ ಆವಡ ಇನ್ನು ಮಲ್ಲ ರಾಣಿ ಅತಿ ನ ಸೇವೆ ಅಗುಲು ರಡ್ಡ್ ಜನ ರಾಣಿನ. ನಡುಟು ಕುಲ್ದಿನ ರಾಣಿ ಬರಿಟ್ ರಡ್ಡ್ ಸೇವಕಿಯರು. ಆಡತ ಸೇವಕರು. ಸಾನ್ನಿಧ್ಯ ಲಕ್ಕಿಯಳು ಸಾನ್ನಿಧ್ಯಗ್ ಸ್ಕೂಲ್ ಬರೋಂಡು ಬ್ರಷ್ ಮಲ್ಪುಜಲ್ ಲಕ್ಕಿನಿ ಮಾತ್ರ. ಎಕ್ಸಾಮ್ ಮುಗಿದುಲದ ಅಂಚ ಆರಾಮಡ್ ಲಕ್ಕಿನಿ. ಇಜ್ಜಿಂಡ ಬೇಗ ಲಕ್ಕದುವೆ. ಏತ್ ಬೇಗ ಪಂಡದ 7ಕ್ಕೆ ಲಕ್ಕೋಯ್ತೀನಿ ಎಕ್ಸಾಮ್ ಪೋನಾಗ. ದು ದು ನಾಯಿ ಓನರ್ ನೆರ್ಪಿನಿ ಓನರ್ಗ್. ಯಾನ್ ಏಪಲ ಅಂಚನೆ ಯಾನ್ ಉರ್ದು ಬೊಕ ಒಂತೆ ಮೆಂತೆ ಪಾಡ್ದ್ ಮಲ್ಪುನು. ಖಾಲಿ ಉರ್ದು ಪಾಂಡೆ ಎಂಕಲೆಗ್ ಆಪುಜಿ ಜಡಲ ಆಪುಂಡುಗೆ ಅಂಚ ಬೊಕ್ಕ ಗ್ಯಾಸ್ಟ್ರಿಕ್ ಜಾಸ್ತಿ ಆಪುಂಡು ಐಕೋಸ್ಕರ ಉರ್ದುದೊಟ್ಟುಗು ಮೆಂತ್ಯ ಪಾಡುಂಡ ತಿನರೆಲ ಲಾಯ್ಕ್ ಆಪುಂಡು ದೋಸೆ ಎಲ್ಲ ಸಾಫ್ಟ್ ಆದ್ ಬರ್ಪುಂಡು ಅಂಚ ಬೊಕ್ಕ ಜೋಕ್ಲೆಗ್ ಈ ದೋಸೆ ಪಂಡ ಬಾರಿ ಇಷ್ಟ ರಡ್ಡ್ ಜೋಕ್ಲೆಗ್ಲ ಎಂಕಲೆಗ್ಲ ಐಕೋಸ್ಕರ ಯಾನ್ ಖಾಲಿ ದೋಸೆನೆ ಮಲ್ಪುನೆ ಯಾನ್ ಇಡ್ಲಿ ಪೂರ ಮಲ್ಪರೆ ಪೋಪುಜಿ. ಶುಂಠಿ ಪಾಡಿನಾಗ ಶುಂಠಿನ ಸರಿ ಗುದ್ದುದು ಜಜ್ಜಿದು ಕಲ್ಲದ ಕಲ್ಲದ ಗುದ್ದುದು ಪಾಡು ಅದಕ್ಕೆ ಲಾಯ್ಕ್ ಬೈಪುಂಡು. ಯಾನ್ ಜಜ್ಜಿದಿಜೇನೆ. ಇಡಿ ಉಂಡು. ಯಾ ಮೂರಿನಿ. ಮೂರು ಚಾ ಬೈಪು ಶುಂಠಿ ಬೈಪುಜಿ. ಎನ್ನ ದೋಸೆ ತಿಂದ. ಪೂರ ತಿಂದ್ರೆ ಪಾಡ್ದಿನ ಒಂಜಿ. ಬಾರಿ ಎನ್ನ ಬಾಯಿಗೆ ತಿನ್ನ ಬಾಯಿಗೆ. ದುವಿಲ ಲಕ್ಕಿ ಅಂಚ ದುವಿಗ್ ಬೇತಿನೆ ಬೆಚ್ಚ ಬೆಚ್ಚ ದೋಸೆ ಮಲ್ತ್ ಕೊರಿ ಅಂಚ ಅಂತೆ ಸಕ್ಕರೆ ಬೊಕ ಆಯ್ಗ್ ಪೇರ್ ಆಯ್ಗ್ ನನ ಬಾಲ್ವಾಡಿಡ್ಲ ಕೊನ ಬುಡೋಡು ಐಕೋಸ್ಕರ ಆಯ್ಗಿತ್ತೆ ರಪ್ಪ ಇತ್ತೆ ತಿನ್ಪೋಡು ಬೊಗ್ಗ. ತುಲೆ ದುವಿ ಲಕ್ಕದಿತ್ತಲೆ ದುವಿಗಿತ್ತೆ ದೋಸೆ ಪೇರು ಅದೇ ದುವಿ. ಸಾನಿಧ್ಯಾನ ಸ್ಕೂಲ್ಗೆ ಬುಡ್ದು ಬತ್ತೆ, ಸಾರಿ, ಎಂಕದಲ್ಲ ಸ್ಕೂಲ್ ಹೇಳ್ತೀನಿ, ಸಾನಿಧ್ಯಾನ ಸ್ಕೂಲ್ ಬಸ್ಗೆ ಮಿತ್ ಮಲ್ದು ಬತ್ತೆ. ದುವಿ ಲಕ್ಕೀರು ದುವಿಗಿತ್ತೆ ದೋಸೆ ಬೊಕ್ಕ ಪೇರು. ದಾದನ್ನಾಗ ಸಾನಿಧ್ಯ ಫೋನ್ ಅಂತ ಕುಸು ಕುಸು ಅಂಡಲು ಅಲೆಗ್ ಬಂಜಿದ ಒಂದು ಟೈಟ್ ಆಪುನ್ಗೆ ಡ್ರೆಸ್ ಲಂಗದಲ್ಪ ಅಂಚ ಫೋನ ಬುಲ್ತನ್ ಪೋಯಲು ದಾದನ್ ಪನ್ಪುಜಲು ಅಡೆ ಪೋದು ಮುಟ್ಟಿ ಬೊಕ್ಕ ಪನ್ಪೊಲೆ ಎಂಕ್ ಟೈಟ್ ಆಪುಂಡು ಇಲ್ಲ ದಾದ ದಾದಕ್ಕೆ ಪನ್ಪುಜಲು. ಅಂಚೆ ಈ ಜೋಕುಲು ಕುಸು ಕುಸು ಅಂತ ಆಯ್ತು ಶಾಲೆ ಬಿದ್ದಾಡ್ನಾಗ ಏತು ಒದ್ದಾಂಡಲ ಬೊಕ್ಕ ಈ ಜೋಕುಲ್ನ ಮುಗಿನ ಬಂದಿಜ್ಜಿ ಅಂಚ ಒದ್ದಾಡ ಒದ್ದಾಡ ಅಲ್ಲಿ ಲೇಟ್ ಮಲ್ತಿನಿ ಅಂಚ ಪೇರು ಪರಂದೆನೆ ಪೋಯಲು ಪೇರು ಯಾನ್ ಲೋಟೆ ಪಾಡ್ದಿತ್ತೆ ಪರ್ಲಂತೆ ಬೊಕ್ಕ ಪತ್ತಿನ ಇಜ್ಜಿ ಯಾನ್ ಅವೇನು ಮಲ್ಪುನು ಐಕೋಸ್ಕರ ಇತ್ತೆ ಇತ್ತೆ ಎನ್ನಿನಿ ಯಾನ್ ಅವೇ ಲೋಟೆಡ್ ಪೇರು ಉಂಡಿಂದು. ಇನಿ ದುವಿನ ಕಾಡೆ ಬಾಲ್ವಾಡಿ ಬುರ್ತುಜಿ ಇತ್ತೆ ಬಾಲ್ವಾಡಿಗ್ ಬುಡೋಡು ಇಜ್ಜಿನ ಪೋಕ್ರಿ ಜಾಸ್ತಿ ಆಪುಂಡು. ದುವಿನ ದುವಿ ದಾಲ ಮನ್ಪಂದೆ ಕುಲ್ಲುಜಿ ಇಲ್ಲಡ್ ಇಲ್ಲಡ್ ಒಂಜಿ ಚೂರು ಮನ್ಪಂದೆ ಕುಲ್ಲುಜಿ. ದುವಿಗ್ ಬಾಲ್ವಾಡಿ ಪೋರಂಡು ಅಂಚ ಏಪಲ ಆಯ್ನ ತಿನ್ಪಿ ದೋಸೆ ಇನಿ ಬಾಯಿ ಕೊರ್ಪಿಂದ ಪನ್ನಗ ನನ್ನ ಅರ್ಧ ಅರ್ಧ ತಿಂದದ ಹಾಳು ಮಲ್ಪರೆ ಬಲ್ಲಿ ತಿನ್ನೋಡು ಪಂದ್ ಬಾಲ್ವಾಡಿಡ್ ಬೊಕ್ಕ ಆಯಗ್ ಬಡ ಆಪುಂಡು ಐಕೋಸ್ಕರ. ಅಂಚ ಬೊಕ್ಕ ಆಯ್ ಎನ್ನ ಕೈನ್ ಅಗ್ಗಿನಿ ಅನ್ನ ಎನ್ನ ಬಾಯಿಗ್ ಕೊರ್ನಗ ಅಂಚ ಆಯಗ್ ಬಾರಿ ತೆಲ್ಕೆ ಎನ್ನ ಕೈನ್ ಅಗ್ಗಿನೈಕ್ ಆಯ್ ಆಯ್ ಪಂಡೆ ಐಕ್. ಅಂಚ ಬೊಕ್ಕ ದುವಿಗ್ ಟಿಫಿನ್ಲ ವನಸ್ ಖಾಲಿ ವನಸ್ ಪಾಡ್ದೆ ಕೈ ಪಾಂಡಲ ಬಾಲ್ವಾಡಿಡ್ ಉಪ್ಪುಂಡು ಆಯಗ್ white rice heat ಆಪುಂಡು ಐಕೋಸ್ಕರ. ಇತ್ತೆ ದುವಿನಿ ಯಾನ್ ಬಾಲ್ವಾಡಿಗ್ ಬುಡ್ದು ಬರೆಗ್ ಪಿದಾಡದೆ. ಬೊಕ್ಕ ಇಂಕೊಂಜಿ ಟೈರ್ಗ್ ಒಂಜಿ ಕಾಡೆ ಟೈರ್ ಕನ ಇಜ್ಜೆರ್ ನೀರು ಅಂಚ ಟೈರ್ ಇತ್ತೆ ಗಾಡಿಗ್ ಪಾಡ್ಪಾರುಂಡು ಪಿರೋದ ಟೈರ್ ಒಂಚೂರು ಫ್ಲಾಟ್ ದಲ್ಕ ಆತುಂಡು ಐಕೋಸ್ಕರ ಉಂದು ಟೈರ್ಗ್ ಕುಡೊಂಜಿ ಪೊಸತ ಟೈರ್ ಕನ ಇಜ್ಜೆರ್ ನೀರು ಅಂಚ ಅವೆನ್ ಪಾಡೊಂದಂತೆ ಲಾಯ್ಕ್ ಆಪುಂಡು ಐಕೋಸ್ಕರ. ಇತ್ತೆ ಅವ್ಲು ಇತ್ತೆ ಪಾಡುವೆರ್ ಇಜ್ಜಂದ್ ಗೊತ್ತುಜ್ಜಿ ಇತ್ತೆ ಪತೊಂದು ಪೋಡುಂದು ಪಂದಿರ್ ನೀರು. ಬರ್ಸ ಅಂತ ಇತ್ತೆ ಇಜ್ಜಿ ಆಂಡ ಇತ್ತೆ ಬೊಕ್ಕ ಬರ್ಸ ಮಿನಿ ಬತ್ತನ ಮಾತ್ರ ಪನ್ಪಿನ ಬಚ್ಚ ಐಕೋಸ್ಕರ ಒಂಜಿ ರೈನ್ ಕೋಟ್ ಪತೊಂದೆ. ಬರ್ಸ ಬತ್ತದ ಇಸ್ಕಿ ಆಪುಂಡು ಮಾತ್ರ ಎಂಕ್ ನೆರ್ನನೆ ಉಪ್ಪುನು ರೈನ್ ಕೋಟ್ ಅವೆನ್ ಪಾಡ್ದ್ ಆಪುಂಡು ಯಾನ್. ಇದು ರೈನ್ ಕೋಟ್ ಉಂಡು ಮೂಲು ಪಿದೇಡು ಮೂಲು ಮೂಲು ಅಂಚಿತೆ ಪೋದು ಬುಡ್ದು ಬರೋದು ಐನು. ಚಪ್ಪಲ್ ಚಪ್ಪಲ್ ಮಾಡಲಿ. ಅಂಚನೆ ಯಾನ್ ಇತ್ತೆ ದುವಿನ ಬಾಲ್ವಾಡಿ ಬುಡ್ದು ಬರ್ಪೆ. ಅಂಚನೆ ಇನ್ನಿತ ವೀಡಿಯೋನ ಯಾನ್ ಇಡೆಗ್ ಮುಗಿತೊಂದುಲ್ಲೆ. ಎನ್ನ ವೀಡಿಯೋ ನಿಗಲಿಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲಿ, ಐನಾತ್ ಜನಕ್ ಶೇರ್ ಮಲ್ಪಲೆ, ತುಳುವೇದಿಗ್ ಸಪೋರ್ಟ್ ಮಲ್ಪಲೆ. ಅಂಚನೆ ನನಲ ಎಡ್ಡೆಡ್ ವೀಡಿಯೋ ಪಾಡ್ರೆಗ್ ಪ್ರಯತ್ನ ಮಲ್ಪೆ. ವೀಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲಿ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ನನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ, ಅದ ಮುಟ್ಟ ಮಾತೆರೆಗ್ಲ take care, bye bye. Video ತೂದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೆಲು. Thank you for watching.